ಪರಿಷತ್ತಿನ ಧ್ಯೇಯ ಉದ್ದೇಶ ಸ್ಪಷ್ಟವಾಗಿದೆ. ಅದೆಲ್ಲ ನಮಗೆ ಗೊತ್ತಿದೆ. ಇದರಲ್ಲಿ ನಾವು ಬೇರೆ ಬೇರೆ ರೀತಿಯಲ್ಲಿ ತೊಡಗಿಕೊಳ್ತಾ ಇದ್ದೇವೆ. ಭಾರತ ಅನ್ನೋದು ಜ್ಞಾನ ಸಂಪನ್ನ ದೇಶ ಅಂತ. ಜ್ಞಾನ ಸಂಪನ್ನ ದೇಶ ಅಂತ ಹೇಳಿದ್ರೆ ಇದು ಬಹುದೊಡ್ಡ ಒಂದು ವಿಸ್ತಾರ ಇರುವಂತಹ, ಆಳ ಇರುವಂತಹ ವಿಷಯ. ಮೇಲ್ನೋಟಕ್ಕೆ ನಮಗೆ ಹೇಳಲಿಕ್ಕೆ ಬಹಳ ಸುಲಭ ಇದೆ, ಸರಳ ಇದೆ. ಆದರೆ ಇದರ ಆಳವನ್ನು ಒಂದಷ್ಟು ನಾವು ನೋಡಿದಾಗ ಇಲ್ಲಿ ಋಷಿ ವರೇಣ್ಯರು, ಸಾಧು ಸಂತರು, ಜ್ಞಾನಿಗಳು, ವಿಜ್ಞಾನಿಗಳು ಈ ಪರಂಪರೆಯ ಮೂಲದಿಂದ ಇಲ್ಲಿಯವರೆಗೆ ಭಾರತಕ್ಕೆ ನೀಡಿದ ಕೊಡುಗೆ ಏನಿದೆ, ಇದು ಒಂದಷ್ಟು ನಾವು ಅಧ್ಯಯನ ಮಾಡಿದಾಗ ನಮ್ಮ ನಂಬಿಕೆಗೆ ಇದು ಪುಷ್ಟಿ ಕೊಡ್ತದೆ, ನಮ್ಮ ನಂಬಿಕೆಗೆ ಇದು ಸಾಥ್ ನೀಡ್ತದೆ. ಯಾಕೆಂತೇಳಿದರೆ ನಾವು ಮೇಲ್ನೋಟಕ್ಕೆ ಎಲ್ಲೋ ಒಂದು ಕಡೆ ಕೆಲವು ಆಚರಣೆ, ಕೆಲವು ಪದ್ಧತಿಗಳನ್ನು, ಕೆಲವು ರೂಢಿಗಳನ್ನು ನಾವೊಂದು ಹೀಗೆ ಅಂತ ಮಾಡಲಿಕ್ಕೆ ಕೆಲವೊಮ್ಮೆ ನಾವೆಲ್ಲೋ ಅಷ್ಟು ಮಾತ್ರ ಅಂತ ಯೋಚನೆ ಮಾಡ್ತೇವೆ. ಇದಕ್ಕೆ ಒಂದು ಉದಾಹರಣೆ ನಿಮ್ಮಲ್ಲಿ ಹೇಳಿಕೊಳ್ಳಿಕ್ಕೆ ಇಷ್ಟಪಡ್ತೇನೆ. ನಾವೆಲ್ಲರೂ ಕೂಡ ಭಗವಂತನನ್ನು ನಂಬ್ತೇವೆ. ಭಗವಂತ ಅಂದ ತಕ್ಷಣ ನಮಗೆ ನಮ್ಮ ಇಷ್ಟ ದೇವರು, ಅದು ಕೃಷ್ಣ ಇರ್ಬೋದು, ಗಣಪತಿ ಇರ್ಬೋದು, ಶಿವ ಇರ್ಬೋದು, ಬೇರೆ ಬೇರೆ ದೇವಿ, ಯಾರು ಬೇಕಾದರೂ ಇರ್ಬೋದು. ನಾವು ದೇವಸ್ಥಾನಕ್ಕೆ ಬರುವವರಲ್ಲಿ ಎಲ್ಲರೂ ಕೂಡ ಒಂದೇ ಮನೋಭಾವದಿಂದ ಬರ್ತಾರೆ ಅಂತ ಹೇಳಲಿಕ್ಕೆ ಆಗುದಿಲ್ಲ. ನಮ್ಮ ಮನೋಭಾವಗಳು ಬೇರೆ ಬೇರೆ ಇರ್ತದೆ. ನಮ್ಮ ಸಂಸ್ಕಾರಲು ನಮ್ಮ ಈ ಟ್ರೆಡಿಷನ್ಸ್ ಕಲ್ಚರ್ ದಾದ ಉಂಡು ನಮಕ್ ತುಯರಿ ತಿಕ್ಕಂದತೆ ನನ್ನ ಒಂಚೂರು ಇಂಚ ತುಂಬತೆ ಎದುರ್ಪೋನಾಗ ಅನ್ಪನೊಂದಿತ್ತ ಆಂಡ ಇನಿ ವಿಶ್ವ ಹಿಂದೂ ಪರಿಷತ್ ಅಂಚಿನ ಈ ಸಂಸ್ಥೆದಾದ ಉಂಡು ಅವೇರ್ದಾದ ನಮ್ಮ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ದಾದ ಉಂಡು ಅವೇರ್ ನಮಕ್ ಇತ್ತೆಲ್ಲ ತುಯರಿ ತಿಕ್ಕೊಂದೊಂದುಂಡು ದುಂಬ ನಮ್ಮ ಎನ್ನದೇ ಇತ್ತದು ಅಂದು ನಮ್ಮ ಎನ್ನೊಂದಿತ್ತ ಬಾರಿ ಮಾಡರ್ನ್ ಆತ ನಮ್ಮ ಪೂರ ಇಂಚಿನ ಒಂಜಿ ವಿಷಯ ಅಲ್ಲಿ ಎಪ್ಪಗ್ಲ ಫ್ಯೂಚರ್ ತುಯರಿ ತಿಕ್ಕಂದು ಎನ್ನೊಂದಿತ್ತ ಅಂಡ ಯಾಂಕ್ ಬಾರಿ ಖುಷಿತ ವಿಷಯ ಇನಿ ನಮ್ಮ ಈ ಹಿಂದೂ ಪದ್ಧತಿದಾದ ಉಂಡು, ಸಂಸ್ಕೃತಿದಾದ ಉಂಡು ಅವೇನು ಇಂಚಿನ ವಿಶ್ವ ಹಿಂದೂ ಪರಿಷತ್ ಅಂಚಿನ ಕೆಲವು ಆರ್ಗನೈಸೇಷನ್ ನಮ್ಮ ಭಾರತ ದೇಶಡು ಒರಿಯು ಲೆಕ್ಕ ಮಲ್ತೊಂದುಲ್ಲೇರು. ಸೊ ನಮ್ಮಲ್ಲ ಎದುರ್ಪೋನಾಗ ನಮ್ಮ ತುಂಬದ ಪೀಳಿಗೆ ಕುಲೊಂದುಲ್ಲ ಅಂಚದ ಅಪ್ಪೆಲ್ಲ ದಾದ ಮಲ್ಪೊಡ್ಪಂದ ಇನ್ನಿತ್ತ ಈ ಪ್ರೋಗ್ರಾಮ್ ಎಂಚ ವಿಶ್ವ ಹಿಂದೂ ಪರಿಷತ್ ಮಲ್ತೊಂದುಂಡು ಅಂಚೆನೆ ನಿಕಲ್ನ ಜೋಕುಲು ಒಂದೇನು ಎದುರು ಇಂಚೆನೆ ಪತನ್ ಪೋಡು ದಯಕ್ ಪಂಡ ನಮ್ಮ ಈ ಪ್ರೋಗ್ರಾಮ್ ಬೊಕ್ಕುರಿಯದು ಪ್ರೇರೇಪಣೆ ಆವೊಂದುಂಡು ನಮ್ಮ ಅಂಚೆನೆ ಎದುರೆದುರು ಪೋನಾಗ ನಮ್ಮ ಎದುರದ ಪೀಳಿಗೆಗೆ ಒಂದೇನು ನಮ್ಮ ಇನ್ಸ್ಪಿರೇಷನ್ ಲೆಕ್ಕ ನಮ್ಮ ಪತನ್ ಪೋಡು ಬೊಕ್ಕ ಈ ಕೃಷ್ಣ ವೇಷ ಸ್ಪರ್ಧೆ ದಾದ ಉಂಡು ಯಾನ್ ಎಲ್ಲಿಯೊಪ್ನಾಗ ಸುಮಾರು ಕೃಷ್ಣನ ವೇಷ ಪೂರ ಪಾಡ್ದೆ ನಡೆ ಇತ್ತೆಲ್ಲ ಮಸ್ತ್ ಫೋಟೋ ಉಂಡು ಅಪಾಗ ಐತು ಒಂಜಿ ಉತ್ಸಾಹನೇ ಬೇತೆ ಎಂಚ ಪಂಡ ಒಡೆ ಮುಟ್ಟೆ ಎಂಕಲ್ನ ಪ್ರಿಪರೇಷನ್ ಪಂಡ ಒಂಜಿ ಕಲ್ಮಡ್ ಕಡೆ ಒಂಜಿ ಬಟ್ರ್ ಇತ್ತೇರು ಎಂಕಿತೆ ಅರ್ನ ಪುದರ್ ನೆನಬರ್ ಪುಜಿದೆ ಪಣ ಬಾರಿ ಎಲ್ಲಿಯುತ್ತೆ ಅಂಚ ಅರ್ಡ ಇಡೀ ಟಾಪ್ ಟು ಬಾಟಮ್ ಮಿತ್ತರ್ದು ತಿರ್ತು ಕೃಷ್ಣನ ವೇಷ ಪಾಡ್ರೆ ಅಗತ್ಯ ಬೂರುನ ದಾದ ಬೋಡು ಅಲಂಕಾರಿಕ ವಸ್ತುಲು ಅವೆನ್ ಪೂರ ಎಂಕುಲ ಅರ್ಡ ಮಲ್ಪದಿತ್ತ ಕಿರೀಟರ್ದು ಪತ್ತದು ಕಚ್ಚೆ ಉಪ್ಪಡು ಆ ಶಾಲ್ ಉಪ್ಪಡು ಬೊಕ್ಕ ಈ ಮುತ್ತುದ ಚೈನ್ ಉಪ್ಪಡು ಅಂಚಿನ ವಾವ ರೀತಿದ ದಾದಪೂರ ಪಾಡ್ರೆ ಅಗತ್ಯ ಬೂರುಂಡು ಒಂಜಿ ಕೃಷ್ಣನ ವೇಷ ಛದ್ಮವೇಷ ಅಗತ್ಯ ಬೂರುಂಡು ಅವೇನಾರು ಮಲ್ತ್ ಕೊರ್ದಿತ್ತೇರು ಅವು ನಮ್ಮ ಈ ಕಾಂಪಿಟೇಷನ್ ಸ್ಟಾರ್ಟ್ ಮಲ್ಪುಗ ಅಂಡ್ ಜೋಕುಲು ಏರ್ಲ ಪೂರ ಬೈದಿನ ಜೋಕುಲು ಬಾರಿ ಪೊರ್ಲಿ ತೋಜೊಂದುಲ್ಲಾರು ಬೊಕ್ಕ ಒಂದು ಕಾಂಪಿಟೇಷನ್ ಎಂಚ ಪಂಡ ನಿಖಲಿಗೆ ಒಂಜಿ ಸ್ಪರ್ಧಾತ್ಮಕ ರೀತಿರ್ದೊಂದೆಂದತ ನೋಡ್ಚಿ ಒಂದು ನಿಕಲ್ನ ಲೈಫ್ ದುಂಬಗ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಕಲ್ನ ಕಾನ್ಫಿಡೆನ್ಸ್ ನಿಕಲ್ನ ಧೈರ್ಯನ ಒಂಜಿ ಬೆಳೆಪಾವನಂಚಿನ ಒಂಜಿ ಮಾರ್ಗ ಬಂದು ದೆತ್ತೊಂದು ಈ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಾಡ್ಲಿ. ನಮಸ್ತೆ.
ಕೇಳಿ ಬರುವನ ಹುಡುಕಿದ ಕೃಷ್ಣ ಬಂಗಾರ ಪುರಲು ನೋಡಿಕೊಂಡು ಕೇಳಿ ಬರುವನ ಹುಡುಕಿದ ಕೃಷ್ಣ ಬಂಗಾರ ಪುರಲು ನೋಡಿಕೊಂಡು ಬರುವಂಬೇಕಾದ ಬೆಣ್ಣೇನು ದೇವಿ ಬರುವಂಬೇಕಾದ ಬೆಣ್ಣೇನು ದೇವಿ ಪಾಲುಂದೆ ಬರಗ ಬಾಲ ಶ್ರೀಕೃಷ್ಣ ಪಾಲುಂದೆ ಬರಗ ಬಾಲ ಶ್ರೀಕೃಷ್ಣ सजे बिहारी मनमोहन तेरी छवि अति प्यारी बंसी बजैया रास रचैया तारनहार मेरे तुम ही के भैया तुमसे बड़ा कहाँ कौन कन्हैया श्री कृष्ण गोविंद हरे मुरारी हे नाथ नारायण वासुदेवा श्री कृष्ण गोविंद हरे मुरारी हे नाथ नारायण वासुदेवा नंदन तुमको
ನಮ್ಮ ಹರಿ ಕೋಟಿ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ